ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗಳ ಸೊಲ್ಮೆಲು ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೇರಿಕೆಡು ಮೂಡಿದು ಬರಂದು ಪುಚ್ಚಿತ್ತಿನ ಬಲೆ ತೆಲಿಪಾಲೆ ಕೂಸಾಲ್ದ ಪಂತದ ಎಸಲ್ ಆಜತ್ತ ಈ ಸಂಚಿಕೆಗಳಿನ ಮಾತಿರಲ್ಲ ಮೋಕೆದ ಓಡಾಡು ಅರ್ತಿ ಪಿರ್ತಿಡು ಎದುಕೊನೊಂದಲೆ ಬಂದುಲೆ ಈ ಒಂಜಿ ಲೇಸದ ಪಿರೌಡು ಮೂಜಿ ಮೂರ್ತಿಲಕ ಮೂಜಿ ಶಕ್ತಿಲ್ನ ಸಹಕಾರ ಉಂಡು ಒಂಜಿ ಈ ಕೂಟ ನುಂಡು ಮಲ್ದಿನ ಚಿತ್ತಿನ ಇನ ಗುರ್ಕಾರರು ವಿಜಯನಾಥ್ ವಿಠಲ್ ಶೆಟ್ಟಿ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಆ ಮೂಜನೆ ಮೂರ್ತಿ ಏರಿಂದ ಪಂಡ ಅವು ಸುಧೀರ್ ಶೆಟ್ಟಿ ಚರಿಷ್ಮಾ ಬಿಲ್ಡರ್ಸ್ ಪನ್ಪಿಚ್ಚಿತ್ತಿನ ಪುಗಾರ್ತಿನ ಸಂಸ್ಥೆನ ಕಟ್ಟೊಂದು ಇಡೀ ದೇಶದ ಒಂಜಿ ವಿಶೇಷವಾದ ಸಾಧನೆ ಮಾಡಿದ ಚಿತ್ತಿನ ಮಾಮಲ್ಲ ಸಾಧಕ್ಕೆ ಸುಧೀರಣ್ಣ ಈ ಒಂಜಿ ಪೊರ್ತುಡು ನಮ್ಮ ಈ ಲೇಸ್ಗೆ ಮಾಮಲ್ಲ ಸಹಕಾರ ಕೊರೊಂದುಲ್ಲ ರಂಚತ್ರ ಈ ಲೇಸ್ದ ಪುದರೆ ಚರಿಷ್ಮಾ ಬಿಲ್ಡರ್ಸ್ ಬಲೆ ತೆಲಿಪಾಲೆ ಕೂಸಲ್ದ ಪಂತ ಎಸಲ್ ಆಜಿ ಅಂಚನೆ ಲೇಸ್ಗೆ ತೆರಣ ದಿಂಜಾದಿನಕುಲು ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಚನೆ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಅಂಚನೆ ಸಿಟಡಲ್ ಡೆವಲಪರ್ಸ್ ಮರ್ಗಿಲ್ಡ್ ಒತ್ತು ಸಹಕಾರ ಕೊರೊಂದುಲ್ಲೇರೆ ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ ನಮ್ಮ ಆರ್ಗ್ಯಾನಿಕ್ ಗ್ರೂಪ್ ಸುಮಾರು ಜನ ಸಹಕಾರ ಈ ಪೊರ್ತುಡು ನೆರವರಿಕೆ ಮಲ್ತೊಂದು ಬಂದ ಇತ್ತ ಕಲಕ್ಕೆ ಎದುಕೊಂಡೊಂದಿಲ್ಲ ನಮ್ಮ ತುಳುನಾಡದ ಪುಗಾರ್ತದಂಜಿ ಕುಸಾಲ್ದ ಕಲಾವಿದರನ ಕೂಟ ಪ್ರವೀಣ್ ಮರ್ಕಮೆ ಬಕ್ಕ ಕೂಟದ ಕಲೆ ಎದುಕೊಲ್ಲೆ ಇಕ್ಕೆ ದಾಟಿದ ಒಟ್ಟು స్కోపుజ్జి ఒట్టే తోపుండా కావాలి కావాలండి కావాలి ఓడేగే కావాలి చైనీస్ ఫాస్ట్ ఫుడ్ మలిపోయింది సాల మలుతుంది తెంపు అనుకున్నదు మళ్ళీ కట్టేటు ఉంటుంది సైతుదత ఎండ కావాలిగేను కుర్లే కుర్లే పాటలు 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 నిక్క పాడంದೆ దాయగే బుక్క దాయగ ఆకిన్ దాయగ ఈ ధర్మకు నట్ట మరి అని కొర్జినంత మర్యాద ఇచ్చి ಓ ಪುಣ್ಯಾತ್ಮ ಯಾನೆಂಚಿನ ಯಾನು ಹೊಸತ್ತು ಒಂಜಿ ಪಬ್ಜಿ ಗೇಮ್ ಬೈದಿನ್ ಪಬ್ಜಿ ಇಂದು ಅಂತ ಐನು ಗೊಬ್ಬ ಒಂದಿತ್ತು ಐತಿ ಯಾನು ಪಾಟ್ಲೆ ಪಾಟ್ಲೆ ಬನ್ನಿ ನನ್ನ ಎನಿಮಿ ನಕ್ಲಿ 4 ಜನ ಒಟ್ಟು ನಾದುವೆದಲ್ಲ ಪೋಪೆ ಅಂದು 35 ಗಂಗಸರ ನಾದಂದೆ ఒక ಪರಿಮಳ ಅರ್ಪುಂಡೆ ಎಮ್ಮೆಂಜಿ ಅತ ಯಾನೊಂಜಿ ಕೇನುವೆ ಗಂಗಸರ ಒಂಜಿ ಬುಡ್ದಿ ಎನ್ನ ಲಿವರ್ ಬೋಡನ ಕೇನು ಇಂದಟ್ಟು ಲಿವರ್ ಉಂಡ ಇಂದಟ್ಟು ಕಾಲಿ ಕವರ್ ಉಪ್ಪು ಅವತ್ತು ಬರ್ಪುನಿ ದಾಯಗ್ ಎಂಚ ಬರ್ಪುನಿ ದಾಯಗ್ ಐನು ತಿನೇರ ಬುಜತ ಐಕ ಬರ್ಪುನಿ ಅಂಚ ಹತ್ತು ಪುಣ್ಯಾತ್ಮ 24 ಗಂಟೆಲ ಈ ನಮ್ಮನೆ ಪರ್ಪರತ್ತ ಒಂದು ದಾಯ ಪರ್ಪುನಿ ಇಂದಿಗೆ ಎನ್ಯಾನ್ ಎನ್ನ ಕತೆನ ಕೆನ್ನನ ಅಂದಪ್ಪ ಬುಲಿಪುನಿ ದಾಯಗ್ ಬುಲಿಪಂದ ಎನ್ನೆಲ್ಲ ಉಲೈಡೊಂಜಿ ಇತ್ಮಲ್ಲ ಉಂಡುಯ ಎಂಜಿನ ಬಜ್ಜೆಯ ಹೃದಯ ಇರ್ನ ಹೃದಯದ ನನ್ನ ತೀರ್ಥ ಜಾರ್ದಿನಿ ಅವು ಪರ್ದು ಜಾರ್ದಿನ ಎಂಚಿನ ಇರ್ನ ಕತೆ ಎಂಜಿನ ಎನ್ನ ಬ್ಯಾಕ್ ಗ್ರೌಂಡ್ ಸ್ಟೋರಿ ಭಾರಿ ಮಲ್ಲ ಉಂಡಿಯ ಅನ್ನ ಇರ್ನ ಆ ನಮೂನೆದ ಗ್ರೌಂಡ್ ದಾದನ್ನ ಯಾನು ಮದಿಮೆ ಅವಡೈನ ಪೊಣ್ಣು ಮದಿಮೆದ ಮಂಟ ಪೊಡ್ದೆ ವಾದ್ಯದಾರನೊಟ್ಟಿಗೂ ಬಲ್ತೀನಿ ಅಲ್ಲಿ ನೆಸಿಬುದಾಲು ಅಲ್ನ ಬಗ್ಗೆ ಆಲೋಚನೆ ಮಲ್ಪುನತ್ಯಾನು ಬಕ ಲೆತೊಂದು ಪೋಯಿನ ವಾದ್ಯದಾರನ ಬಗ್ಗೆ ಏನಿ ಹೌದಾ 10 ಗಂಟೆಗೆ ಬರ್ತದೆ 16 ಗಂಟೆ ನನಗೆ ಮದಿಮೆ ಅವಡೈನ ಪೊಣ್ಣನ್ನು ಲೆತೊಂದು ಪೋಯಿನಾರು ದುಮ್ಮು ನಾನು ಎಲ್ಲ ಮದ್ರೆಗೆ ಎನ್ನ ಇಲ್ಲಾಗ ಬೈತುಂಡ ಎನ್ನ ಅಪ್ಪಿನೇಲೆ ತುಂಬುತ್ತೆ ವಾ ನಮ್ಮನೆದ ಕುಡಿ ಮಾರ ಬಕ ಈ ನಮ್ಮನೆ ಕುಡಿಂದ ಪೊಣ್ಣು ಉಂತಲ್ಲ ಕುಡಿಯತ್ತೆ ಕಡೆಯರ ಕುಡಿಯ ಒಂಜಿ ಚೂರು ಗಂಗಸರ ಸ್ಮೆಲ್ ಬತ್ತು ನಾನು ನಾಯ್ದು ಕಡೆ ಬರ್ನಿಕ್ಕೆ ಬಕ ಒಂಜಿ ಪರ್ಪುನಾಗ ಸಮಾಜೋಡು ಬಿಲೆ ಇಜ್ಜಿ ದಾಯಕ್ಕೆ ಒಂಜಿ ಸೆಟ್ಟಿನ ಸುದ್ದಿಗೆ ನಿಕ್ಕಲು ಪೋಪುಚಾರ ದಾಯೆ ಬಂಟರ ಸಂಘ ಬರುವುದು ಸಮ ಒಂಜಿ ಬಟ್ರನ ಸುದ್ದಿಗೆ ನಿಕ್ಕಲು ಪೋಪುಚಾರ ದಾಯೆ
ಬ್ರಾಹ್ಮಣರ ಸಂಘ ಬರುವುದು ಪೋಡಿಗೆ ಸಮ ಒಂಜಿ ಪೂಜಾರ್ಲನ ಸುದ್ದಿಗೆ ನಿಕ್ಕಲು ಪೋ ಪೂಜಾರ ದಾಯೆ ದಾಯೆ ಬಿಲ್ಲವರ ಸಂಘ ಬರುವುದು ಪೋಡಿಗೆ ಸಮ ಆಂಡ ಒಂಜಿ ಪರ್ಪುನಾಯ ಮಾರ್ಗದ ಬರಿಟ್ಟು ಆಯನಾತಿಗೆ ಪರ್ದು ಜೆತ್ತದಿತ್ತಿಲ್ಲ ದೊಂಕುದು ನೆನಪು ಬರತ್ತ ದಾಯೆ ದಾಯೆ ಕುಡುಕರ ಸಂಘ ಅಂಚ ಅಂದೆ ಈತನಿಗೆ ಪರ್ಪುನಾಯ ಎಲ್ಲಿ ಆಳ್ಪು ಬರತ್ತ ಪರ್ಪುನ ಎಟ್ಲ ಏತ್ ನಮೂನೆ ದಕ್ಕಲು ಗೊತ್ತುಂಡ ನಿಕ್ಲೆಗೆ ಐತ್ಲ ನಮೂನೆ ನಮೂನೆ ಉಂಟಾ ರಡು ಮೂಜಿ ನಮೂನೆ ದಕ್ಕಲು ವಾ ನಮೂನೆ ಮತ ಒಂಜಿ ಸಾಮಾನ್ಯ ಕುಡಿ ಆ, ಒಂಜಿ ಭಯಂಕರ ಕುಡಿ ಸರಿ ಒಂಜಿ ವಿಚಿತ್ರ ಕುಡಿ ಅವೆಂಚ ಸಾಮಾನ್ಯ ಕುಡಿ ಬಂಡ ಬೊಲ್ಪುರ್ದು ಬಯ್ಯ ಮುಟ್ಟ ಬೇಳೆ ಮಲ್ತದು ಮೈ ಬೇಣೆಗೆ ಒಂಜಿ 90 ಪರ್ದು ಬುಡೆದಿಡಲ ಪಾತೆರಂದೆ ಕಾರ ಕುತ್ತ ಆಲ್ತಿಗೆ ಪುಣೆ ಒಂಜಿ ಭಯಂಕರ ಕುಡಿ ಎಂಚ ಎನ್ನ ಲೆಕ್ಕ ಪುಲ್ಯ ಗಾಂಡಿ ಹಿಡ್ದು ರಾತ್ರಿ ಮುಟ್ಟಲ್ಲ ಕೋರಿಗೆ ನೀರ್ದಿ ಲೆಕ್ಕ ಚೂರ್ ಚೂರ್ ಬರೋದು ಬುಕೊಂಜಿ ವಿಚಿತ್ರ ಕುಡಿ ಅವೆಂಚ ದುಡ್ಡು ಕೋರ್ದಾಯ ಪರಯೆ ಧರ್ಮಗೂ ತಿಕ್ಕಂಡ ಕೊಡಪ್ಪನ ಗಟ್ಲೆ ಪುಡೈ ಅಂಚ ಐಕ್ ಯಾನೊಂಜಿ ನಿರ್ಧಾರ ಮಲ್ತದೆ ದಾದ ಮರೆ ಮಂಡೆ ಚೋಡು ಸುಸೈಡ್ ಮಾಡ್ತಾವ ಅಂಚತ್ತು ಬಗ. ಯಾನೊಂಜಿ ಓಟು ಗುಂತೋಡು ನುಳ್ಳೆ ಈ ಸರ್ತಿ ಎಂಚ ಯಾನೊಂಜಿ ಓಟು ಗುಂತೋಡು ನುಳ್ಳೆ ಐದು ಬಕ್ಕ ನಿಕ್ಲೆಗ ಮಾತ ಸಮವಸ್ತ್ರದ ವ್ಯವಸ್ಥೆ ಮಲ್ಪು ಸಮವಸ್ತ್ರ ಕುರ್ಚಿಲೇರಿ ಅನ್ನಪ್ಪ ಬಡ್ಚನ್ನ ಬಡ್ಚಿ ತಾನೆ ಪರಿಬುಕ್ಕ ಸಮಯ ಪೂಜಿ ಸೊಂಟೊಡ್ದು ತಿರ್ತು ವಸ್ತ್ರ ಪೂಜಿ ಸಮವಸ್ತ್ರದ ಇದೆಯಾ ಅಂಚತ್ತು ಆ? ಯಾನ್ ನನ್ನ ಬನ್ನಗ ಒಂಜಿ ಬಚ್ಚಲ್ಲಕ ನಿಕ್ಲು ಅಂಚಿಂಚು ನೋಡ್ಬಿಡತ್ತೆ ಬಕ. ಯಾನ್ ಬನ್ನಗ ನಿಕ್ಲು ನಜ ಬಿಡೋಡು ಓ ಈ ಮೀದು ಮಾನೆ ಚಿಲ್ಗುಂತೆ ದಾಯ ಸೈಪಯ ನಾನೆ? ಅಂಚತ್ತು ಯಾನ್ ನನ್ನ ಬರ್ಪುಣಿ ಅಂಚ ಓಟು ವಿನ್ನಾದೆ ಆ. ಒಂದು ಸೈರಾನ್ ವಾಡೊಂದು ವರ್ಪೇನ್ ಸೈರನ್ ಬಾಡೊಂದು ಬೊಲ್ದು ಕುಂಟು ಬಾಡ್ದು ಕೊಂಬ ಬೀರೆಲ್ನ ರಡ್ಡು ಕಟ್ಟಿದು ಈ ಆಂಬ್ಯುಲೆನ್ಸ್ ಬರ್ಬುಣ್ಣೆ ಆಂಬ್ಯುಲೆನ್ಸ್ ನಿನ್ನ ಪುನಃ ಮಾಡಿ ಆ? ಎಚ್ಚಿನ ಬಕ. ಆಂಬ್ಯುಲೆನ್ಸ್ ಪುನಃ ಅರ್ಪಣೆ ಅಂದ ಕಾರ್ ದವಲ ಈ ಸೈರಾನ್ ಬಾಡೊಂದು ಬರ್ಪಣೆ ಒಂದು ಯಾನ್ ಬನ್ನಗ ನಿಕುಲು ಮಾತ ರೋಡ್ ಪೆರಜ್ಜಿ ನಿಕುಲು ಬರಿಕ್ ಓಡು ಓ ಎಂಕ್ಲ ಮತ್ತಪಗ ಒಯ್ಟೆ ಓಡು ನಿಕುಲು ಮಾತ ಓಣಿದೆ ಓಡು ಅಂದ ಆ. ಓ ಆಜಿ ತಿಂಗೊಳ್ಗು ತುಂಬೆ ಇಲ್ಲು ಬುಡ್ದು ಗಡಂಗಂದಿದ್ದಿ ಇಲ್ಲಂದಿದ್ದಿ ಪಕ್ಷಕ್ಕೆ ಓಡಾದು ಪೆಟ್ಟಿ ತಿಂದಿದ್ದಿ ಬೊಲ್ಪುರ್ದು ಬಯ್ಯ ಮುಟ್ಟ ದೊಂಬುಡು ನುಂಗುದು ಓಟು ಬಾಡ್ನ ಎಂಕ್ಲು ಓಣಿಡೆ ಬೋಡು ಓಟುದ ಮನದ ನಿರ್ದು ಬುಕ್ಕ ಗುರ್ತ ಇಜ್ಜಂದೆ ಈ ಮಲ್ಲ ಕಾರ್ದು ತಿಕ್ಕೊಡದ ಅವು ನಿಕಲ್ನ ಹಣೆ ಬರ ಹಣೆ ಬರ ಮನೊಚ್ಚಿ ಎಂಕ್ಲೆಲ್ಲ ರೋಡು ಟ್ಯಾಕ್ಸ್ ಕಟ್ಟುವ ಬಿರಗೊರ್ಬನೆ ಎಂಕುಲು ಮಲ್ಲಾಕುಲಿಯಾ ನಿಕಲ್ ಮಲ್ಲಾಕುಲು ಏತು ಮಲ್ಲಕ್ಲ ಅಲ್ಲ ಕೊನೋದು ಬೊತ್ತವನು ಕುಕ್ಕುದಾಗ ಅವು ನಿನ್ನ ತಪ್ಪು ಕಲ್ಪನೆ ಆ. ಎಂಕ್ಲೇನು ಗಂಧದ ಬತ್ತಾವನಿ ಆತ್ಲ ವಾಸನೆ ಅಂಚ ಅತ್ಯವೋ ಬಕ. ದಾಯ ಒತ್ತಗವನಿ ಆ. ಎಂಕ್ಲು ರಾಜಕೀಯದಕ್ಕಲು ಅಲ್ಪ ಅಲ್ಪ ಪರಿಮಳ ಕೊಡ್ದು ಸಾಹಿತ್ಯ ಬಕ್ಕಲ ಪರಿಮಳ ಬರಡಂದು ಗಂಧಾಡ ಬತ್ತಾವನಿ ಅಂಚತ್ತು ಬಕ ಇಂಚ ಇತ್ತದ ಕೆಲವು ರಾಜಕಾರಣಿನಕಲಿ ಅಲ್ಪ ಅಲ್ಪ ಊರಿಡಿಕ ನಾದಾದು ಪೇರು ಸಾಹಿತ್ಯ ಬುಕ್ಕಾಲ್ ನಂಬಿಯ ಪರಿಮಳ ಎಂಡ ಬಾತಿ ಜನ ಮರ್ಯಾದೆ ಪೇರು ನಿಂದ ನಾನು ಓಟುಡು ವಿನ್ ಆಯ್ಬಕ ಒಂಜಿ ಪಿಯದಿ ಓಡುಂದು ಲಾ ಪಿಎ ಇಎ ಯಾನೆ ಆ. ನಿನ್ನ ಪಿಯೆ ಆ. ಬಾರಿ ಲಾಯಕಾವ್ಯ ಎಂಚ ದೆಂಜಿದ ಗಜಿಪುಗು ಗಂಜಿದ ಗೈಲ್ವಾಡ ಇತ ಪಿಎ ಆಪನೆ ಯಾನ ಆಪುಜಿ ಹೌದಾನೆ ಇಂದ ಬೊಲ್ಪುರ್ದು ಬಯ್ಯ ಮುಟ್ಟ ಗಂಗಸರ ಬರ್ಪುನ ನಾನ್ಲ ನಂಬೋಳಿ ಆ. ಇಂಚಿನ ಬೊಲ್ದಂಗಿ ಪಾಡ್ನ ಒಂಚೂರು ಜಾಗ್ರತೆ ಆಳ್ಪೋಡು ಅಣ್ಣ ನಮ್ಮ ವಿಜಯನ್ನೆಲ್ಲ ಬೋಲ್ದಂಗಿ ಮಾಡ್ತೇವೆ ಅರೇನೆ ನಂಬೋಡ ಆಪುಂಡು ಹೌದಾ ಹೇಗ ಇಜಿನ ಮಾರ್ಕ್ ಗೊರೆ ಅರೇನ್ ಮನ್ನತ್ಯ ನಿಖಿಲ್ ನಾನೇ ಬರೋ ಅಂಚತ್ತು ಅಪ್ಪ ನೀ ಬರ್ಪುಜ ಯಾರು ಬಿಜಿ ಬಾತಿಜಿನ ಬೋರ್ಚಿ ಯಾನ್ ಬೇತೆ ಒಂಜಿ ಪೊಣ್ಣನ್ ಬರ್ರ ಅಂತ ಇನಿ ಪೊಣ್ಣು ವರ್ಪಲ್ ಒಂಜಿ ಪುಣ್ಣ ಬಕ ಅಪ್ಪ ಏನ್ಲಾರ್ಬೆ ವರ್ಚಿ ಹಾಲ್ ವರ್ಪಲ್ ಯಾ ಏನ್ಲಾರ್ಬೆ ಒಂಜಿ ಅಡ್ಜಸ್ಟ್ ಮಾಡ್ಬಿಯ ಎಡ್ಜಸ್ಟ್ ಮಲ್ಪರೆ ಎಣ್ಣೆಂಚಿನ ಚಿಕ್ಕ ಮೇಳನ ಮಾರ ಯಾನ್ ಬರ್ಬೆ ಯಾನ್ ಬರ್ಬೆ ತುಕ ವಿಕ್ಲ ಹಾಲ್ ಬರಲ್ಲ ಅಲ್ಲೇನ್ ಬಾತ್ ಎದ್ದು ತುಕ ಹಾಲ್ ಬರೋಣ. ಹಾಲ್ ಬರೋಣ ಎಂಚಿನ ಮಾರ ಎಣ್ಣೆಂಚಿನ ಜಾನಪದ ನೃತ್ಯ 90 ಪಾಡ್ಗ ಲೇಲೆ ಪಾಡ್ಗ ಒಂದು ಎನ್ನೊಟ್ಟಿಗೆ ಬೇಳೆ ಮಲ್ಪೊಡು ನಂಡ ಎಡ್ಡೆ ಅನುಭವ ಓಡು ಅಯ್ಯೋ ಎಂಕ್ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಉಂಡು ಅಂದ ಹಾ ಬೊಕ್ಕ ಎನ್ನೊಟ್ಟಿಗೂ ಬೇಳೆ ಮಲ್ಪುಂಡ ನಾನಾ ನಮೂನದ ಬೇಳೆ ಉಂಡು ವಾ ನಮೂನದ ಬೇಳೆ ಉಂಡು ಗೊತ್ತುಂಡ ವಾ ನಮೂನದ? ನಿಕ್ ಗೊತ್ತುಂಡ ವಾ ನಮೂನದ ಬಗೆತ ಮತ ಬೇಳೆ ಉಂಡು ವಾ ನಮೂನದ ಬೇಳೆ ಉಂಡು ನನ್ನ ಆ. ಈ ಸರ್ತಿ 15 ನಿಮಿಷ ಕೊರ್ತು ನಾತೆ ಅವ ಮುಕ್ಕಾಲ್ ವಾಸಿ ಆನೆ ತಿಂದು ತಾಂಡು ಒರಿನೇನು ಈತಿ ಗಲೆ ದಿವನ್ ಬಂದು ಬಂದಿದ್ದು ಹಾಲಂತೆ ಬಾತೆ ರೆಡಿಯಾ
ಗೊತ್ತಂಡ ಎನ್ನ ಟ್ಯಾಲೆಂಟ್ ತೂಪರ ನಿಖಲ ನಿಂದ ಟ್ಯಾಲೆಂಟ್ ಉಂಡಾ ಹಾ ತುಕ ನಿನ್ನ ಟ್ಯಾಲೆಂಟ್ ಎಂಜಿನ ತುಕ ಒಂಜಿ ಸಾಂಗ್ ಪಾಡ್ಲೆ ಸಾಂಗ್ ಮಾಡ್ಲೆ ತುಕ ಸೆಕ್ಕ ಒಂಜಿ ಸಾಂಗ್ ಮಾಡ್ಲೆ ಒಂದು ಅಪರೂಪದ ಗಾನ ಇದು ನಮ್ಮ ಅನುಗಾನನ ಯಾನ ಇದು ಇಲ್ಲವ ಮಾನವು ಇಲ್ಲ ಅವಸಾನವು ಈ ನಮ್ಮ ಅನುರಾಗದಿ ಆರಂಭದಿಂದ ಆರಂಭಗೊಂಡ ಆಲೋಚನೆ ಆಲಾಪನೆ ಪ್ರೀತಿ ಕಣೆ ಆಕ್ಷೇಪಣೆ ಇಲ್ಲ ಆಕ್ಷೇಪಣೆ ಇಲ್ಲ ಒಂದು ಅಪರೂಪದ ಗಾನ ಇದು ನಮ್ಮ ಅನುಗಾನನ ಯಾನ ಇದು ಇಲ್ಲವ ಮಾನವು ಇಲ್ಲ ಅವಸಾನವು ಈ ನಮ್ಮ ಅನುರಾಗದಿ ಎಂಚಿನ ಮಾರ ಇದು ಯಾನ್ ಎಂಚಿನ ಮಣಿಪಾಲ್ ಲೈವ್ ಬ್ಯಾಂಡ್ ಓಪನ್ ಅಂತ ತಾಯಿ ಎಡ್ಡೆ ಆತಿಜ ಎದ್ದಾತ್ತು ಯಾನ್ ಎಂಚಿನ ಮುಲು ಬಾರ್ ಓಪನ್ ಅನ್ಪುಣ್ಯ ಲೆಟ್ಸ್ ಬಾರಣ್ಣ ಬಲ ಸಾವು ತಲ್ಪಡ್ದು ಹೊತ್ತಿನ ಅತ್ತಿಗೆ ಕೊಟ್ಟೆ ಹೊತ್ತೊಂದು ಡ್ರೆಸ್ ಚೇಂಜ್ ಮಾಡ್ಪುಣ ಬಣ್ಣತ್ತೆ ಎನ್ನೊಟ್ಟು ಬೇಲೆ ಬನ್ನಗ ಯಾನು ಆಮೇರ್ದು ಈ ಮೇರ್ದು ಎಂಕ್ ಬನ್ನಗ ನಿಕುಲು ಈ ಫೈಲ್ ಬತ್ತೊಂದು ಆಮೇರ್ದು ಈ ಮೇರ್ದು ಬನ್ನಗ ಫೈಲ್ ಬತ್ತೊಂದು ಬರುದು ಆ ಮುಂಡೆದ ಕೈಲಿ ಹೊತ್ತೊಂದು ನಿನ್ನ ಸಾವುಗ ಅರ್ಪಣೆ ಅವತ್ತಿ ಫೈಲ್ಸ್ ಫೈಲ್ಸ್ ಐಕಿ ಏಮೆದಿ ನೋಡು ಆ ಫೈಲ್ ಸತ್ತು ಒಂಜಿ ಇತ್ತಂಡ ಫೈಲ್ ಮಸ್ತ್ ಇತ್ತಂಡ ಫೈಲ್ಸ್ ಕೇಶವ ಹಲೋ ಏ ಸೋಮಣ್ಣ ಸೋಮನಿ ಆನ್ಲೈನ್ ಬಲ್ಲೆ ಸೋಮ ಬಟ್ರೆ ಆನ್ಲೈನ್ ಬಲ್ಲೆ ರಪ್ಪ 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 ಬಲ್ಲೆ ಭಟ್ರ ಬೇಗ ಬೇಗ ಗನ್ನುಂಡ ಗನ್ನು ಕನ್ನಿಜಿ ರಡ್ ಬನ್ನುಂಡು ಅಯ್ಯೋ ಭಯ ಚಾತು ಕಂತಿನ ರಡ್ ಬನ್ನುಂಡಿ ಒಂದು ಹೆಲ್ಮೆಟ್ ಉಂಡಾ ವಾನೆ ಬರಗೆಟ್ನೆ ಮರೆ ಐಲ್ನ ಬೋದು ಪೊನ್ನಡನೆ ಕೇನ್ವತ್ತ ನಿನ್ನ ಆನೆ ಬರೋ ಕೈಲ ಗಟ್ಟಿಗೆ ಯಾನ್ ಎಂಚಿನ ಕೇನಿ ಹೆಲ್ಮೆಟ್ ಓ ಪುಣ್ಯಾತ್ಮ ಪಬ್ಜಿದ ಹೆಲ್ಮೆಟ್ ಉಂಡಾ ಪ್ರವೀಣ್ ಮರ್ಕಮೆ ಬೊಕ್ಕ ಕೂಟದಕುಲು ಐಟ್ಲ ವಿಶೇಷವಾದ 4 ನಿಮಿಷೋಡು ಒರ್ಂಬ ಸೀರೆ ಬಗತ್ತದೇರು ಪ್ರಶಾಂತರು ಪೊಲಬ್ ಮಲ್ತೊಲ್ಲೆ ಸುರುಟು ಐದು ಬೊಕ್ಕ ತೀರ್ಪು ಗೆನಕ ಪ್ರಶಾಂತ್ ಕಿನಿಗೋಳಿ ಪ್ರವೀಣ್ ಮರ್ಕಮೆ ದಿನೇಶ್ ಕೊಡಬಹುದು ವೇಣಣ್ಣ ಇನ್ನು ಹೊಸರು ಭಾರಿ ಲಾಯ್ಕತ್ತು ಇದು ಫಸ್ಟ್ ಟೈಮ್ నేను ప్యాంట్ ఇటు చూపిన లెక్కోడు ಅವಳ ಪಿಂಕ್ ಕಲರ್ದ ಪ್ಯಾಂಟ್ ಗೆಟಪ್ ಲಾಯ್ಕೊಂಡಿರ್ನ ಬೊಕ್ಕ ದಿನೇಶ್ ಯಕ್ಷಗಾನದ ಮಲ್ಲ ಕಲಾವಿದರು ಅಂದೆ ಅದು ನೆಟ್ ಕುಡಿತಲ್ಲ ಭಾರಿ ಎಡ್ಡೆ ಕುಡಿತ ಆ್ಯಕ್ಟಿಂಗ್ಲ ಭಾರಿ ಎಡ್ಡೆ ಮಲ್ದಾರೆ ನಾನು ಇರೇನೇ ತೊಗೊಂಡಿದ್ದೆ ನನ್ನ ತೆಂಕ ಒಂಜಿ ಫಸ್ಟ್ ಟೈಮ್ ಇದೊಂದು ಬೇತ ಟೈಪ್ದ ಕುಡಿ ಜನಕ್ಕೆಲ್ಲ ಏಪಲಕ್ಕ ಒಂಚೂರು ಸ್ಟೈಲ್ ಕಾಮನ್ ಒಪ್ಪುಂಡು ಮಾತ್ರ ಇನಿತೆ ಇರ್ನ ಕುಡಿತ ಆ್ಯಕ್ಟಿಂಗ್ ಹೆಂಗು ಐ ಥಿಂಕ್ ನಂಬರ್ 1 ಪರ್ಫಾರ್ಮೆನ್ಸ್ ಬಲ್ಲೆ ತೆಲ್ಪಲ್ಲಿ ಬೆಸ್ಟ್ ಕುಡಿತ ಆ್ಯಕ್ಟಿಂಗ್ ಮಲ್ದಾರೆ ಒಂಜಿ ಐ ಥಿಂಕ್ ಇಟ್ ಸೂಪರ್ ಕಂಟಿನ್ಯೂಸ್ ಇರ
ಒಂದು ಆ್ಯಕ್ಟಿವ್ ಪರ್ಫಾರ್ಮ್ ಮಾಡ್ತಾರೆ ಅವ್ನು ಭಾರಿ ಶೋಕ್ದವ್. ಐ ಥಿಂಕ್ ಒನ್ ಆಫ್ ದ ಬೆಸ್ಟ್ ಕುಡಿತ ಆ್ಯಕ್ಟಿಂಗ್. ಪ್ರಶಾಂತ್ ಈರ್ನ ಏಪಲ್ಲ ಪೊರ್ಲು ಚೋಜುವಲ್ ಏಪಲ್ಲ ಇದನ್ನ ಪೊರ್ಲದ ಮಿತ್ತ ಮರಲಿಲ್ಲ ಅಂಚೆ ಪಂಡಿಲ್ಲ. ಬಟ್ ಲಾಸ್ಟ್ ಟೈಮ್ಲ ಈ ಸತ್ಲ ಯು ಸ್ಟಿಲ್ ಲುಕ್ ಬ್ಯೂಟಿಫುಲ್. ಓವರಾಲ್ ಓಕೆ ಆ್ಯಕ್ಟ್ ಓಕೆ ಬಂತೆ ಪ್ರವೀಣ್ ಮರ್ಕನ ಸ್ಟ್ಯಾಂಡರ್ಡ್ಗು. ಖಾಲಿ ಇರು ಸೀರೆದ ವೈತಿನ ಒಂಚೂರು ಉದ್ದಾಂಡು ಅಂಚೆನೆ ಇದು ರಪ್ಪಕ್ಕ ಫಿನಿಶ್ಲ ಮಂತಾರೆ ಅಂಚೆದು ಫಿನಿಶಿಂಗ್ ವಾಸ್ ನಾಟ್ ಸೊ ಗ್ರೇಟ್. ಬಟ್ ಓವರಾಲ್ ಟಿಪಿಕಲ್ ಪ್ರವೀಣ್ ಮರ್ಕೆರ ಆ್ಯಕ್ಟ್ ಆ್ಯಂಡ್ ಟೀಮ್ ಆ್ಯಕ್ಟ್. ಐ ಥಿಂಕ್ ನಿಖಲ್ ಟೈಮ್ ಗೊತ್ತಿರಂತು ನಿಕ್ಕ ಸ್ಕ್ರಿಪ್ಟ್ ಒಂಚೂರು ನಿಖಲ್ ಪೂರ ಟ್ಯಾಲೆಂಟ್ ದಕ್ಕಲ್ಲು ಮಸ್ತ್ ಟ್ಯಾಲೆಂಟ್ ಉಂಟು ನಿಖಲ್ನ. ಸಮ್ ಆಫ್ ದ ಪಂಚಸ್ ವರ್ ಗುಡ್, ವೆರಿ ಗುಡ್ ಇನ್ ಫ್ಯಾಕ್ಟ್. ಐ ಥಿಂಕ್ ಓವರಾಲ್ ಗುಡ್ ಆ್ಯಕ್ಟ್ ಆ್ಯಂಡ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಪ್ರವೀಣ್ ನಿಖಲ್ ನಾವು ಫಸ್ಟ್ ದ 2-3 ನಿಮಿಷ ಟೋಟಲ್ ಫಸ್ಟ್ ಕ್ಲಾಸ್, ವೆರಿ ಗುಡ್. ನಿಖಲ್ ಒಂಜಿ ಡಯಲಾಗ್ ಐಕ್ ಇಮಿಡಿಯೇಟ್ಲಿ ಪಿರ ಒಂಜಿ ಡಯಲಾಗ್ ಕಂಟಿನ್ಯೂಸ್ ಪಂಚಸ್ ಇತ್ತನು ಪಂಚಸ್ ಶೋ ಕೊಡ್ಬೋತುಂಡು. ಐತ ಮಿತ್ತ ನಿಖಲ್ ಇರುವೆರ್ನಲ್ಲ ಪರ್ಫಾರ್ಮೆನ್ಸ್ಲ ಎಡ್ಡೆ ಆತಂದೆ. ಆ್ಯಂಡ್ ಈರ್ನ ಒಂಜಿ ಆ ಹುಡುಗರ್ದು ಒಂಜಿ ಪೊಲಿಟಿಷಿಯನ್ಗೆ ಕನ್ವರ್ಟ್ ಆಯರು ಅವಲ ಕಾಮಿಡಿ ಮಲ್ಲೆಜ್ಜಿ ಮಾತ್ರ ಪಂಚಸ್ ಕಂಟಿನ್ಯೂಸ್ ಇತ್ತು. ಮಾತ್ರ ಎಂಕದ ಅಂಡ್ ಅವು ಸೀರೆ ಚೇಂಜ್ ಮನ್ಪುನ ಅವು ಟ್ಯಾಲೆಂಟ್ ಶೋ ಜಾಸ್ತಿ ತೆಲಿಪಾಲೆ ಕಮ್ಮಿ ಆಂಡ್ ಐಟ್ ಎನ್ನಲೆಕ್ಕಡಂಜಿ ನಿಖಲ್ ಅವೇ 4 ನಿಮಿಷ ಅವು ಎದೆ ಸೀರೆ ಚೇಂಜ್ ಮಂತ್ರ ಜನ ತೆಲ್ಪುಜೇರು ನಮಗೆ ಮೂಲ ತೆಲ್ಪರೆ ಬೋಡು ಅವು ಟ್ಯಾಲೆಂಟ್ ಶೋ ಬುರ್ಚಿತ್ತಂದು ಅವು ಒಂಜಿ ಮೈನಸ್ ಅವು ಪಂಡ ಆಲ್ಮೋಸ್ಟ್ 30% ನಿಖಲ್ ಟೈಮ್ ಐಟ್ ವೇಸ್ಟ್ ಮಾಡ್ತಾರೆ. ಐತ ಬದಲ್ ನಿಖಲ್ನ ಇರುವೇರ್ನಲ್ಲ ಈ ಸಿಂಪಲ್ ಲ್ಯಾಂಗ್ವೇಜ್ ನಿಖಲ್ ಪಂಚ್ ಕೊರಿಯರ್ ಈ ನಾರ್ಮಲ್ ಒರಿಯ ಇಂಚ ಪಾತೇರ್ನ ಇಟ್ಲ ಈತ್ ಪಂಚಸ್ ಇಂಚಿನ ಇಟ್ ವಾಸ್ ಎ ವೆರಿ ಸ್ಟ್ರಾಂಗ್ ಸ್ಕ್ರಿಪ್ಟ್. ಎಡ್ಡೆ ಸ್ಟ್ರಾಂಗ್ ಇತ್ತನು ಎಡ್ಡೆ ಪೋಂದಿತ್ತನು. ಅವು ಪ್ರಶಾಂತ್ನ ಎಂಟ್ರಿ ಆಗ್ಬೇಕ ಈ ಸಾರಿ ಚೇಂಜ್ ಅವು ಇಡೀ ತೆಲ್ಕೆದ ಒಂಜಿ ಸ್ಕೇಲ್ಡ್ ಪೋಂದಿತ್ತನು ಒಂಜಿ ಲೆವೆಲ್ಡ್ ಪೋಂದಿತ್ತನು. ಅವು ಟಪ್ಪ ಸ್ಟಾಪ್ ಆಂಡ್ ಅವು ಸ್ಟಾಪ್ ಆಂಡ್ ಬೊಕ ನಿಖಲು ಪಿರ ಬತ್ತಾರ ಆ ಪಿರ ಬಂದಾಗ ಅವು ದುಂಬುದ ಆ ಬಿಲ್ಡಪ್ ಬತ್ತಜ್ಜಿ ಬೊಕ ಎಂಡಿಂಗ್ಲ ಅವು ಹೆಲ್ಮೆಟ್ದ ಬತ್ತದ ಟಕ್ ಅನ್ ಬಂದಾಂಡ ಯಾನ್ ಬಂದಾಂಡ ಫಸ್ಟ್ ಹಾಫ್ ಫೆಂಟಾಸ್ಟಿಕ್ ಬ್ಯೂಟಿಫುಲ್. ಅದರ ಸೆಕೆಂಡ್ ದಾಲೆತ್ತಚ್ಚಿ ಪ್ರವೀಣ್ ಹಿಡ್ದು ವಿ ಎಕ್ಸ್ಪೆಕ್ಟ್ ಎ ಬೆಟರ್ ಪರ್ಫಾರ್ಮೆನ್ಸ್ ನೆಕ್ಸ್ಟ್ ರೌಂಡ್. ಆ್ಯಂಡ್ ಬೋತ್ ದಿನೇಶ್ಲ ಪ್ರವೀಣ್ಲ ಫೆಂಟಾಸ್ಟಿಕ್ ಆ್ಯಕ್ಟಿಂಗ್ ಆಲ್ ದಿ ಬೆಸ್ಟ್. ಸೋಲ್ಮೇಲು ಅಭಿನಮಲ್ ದಿನ ಈ ಕಲಾವಿದರೆಗ್ಲ ತೀರ್ಪುಗಾರನ 2 ಜನ ತೀರ್ಪುಗಾರರೆಗ್ಲ ನಮ್ಮ ಪ್ರಾಯೋಜಕರೆಗ್ಲ ತೂಯಿನ ನಿಕಲೆಗ್ಲ ಸೊಲ್ಮೇನ್ ಪನೊಂದು ಇನಿತೆಯ ಗೆರ್ದಾಕಪ್ಪ ಮಾತ್ರೆಗ್ಲ ಸೊಲ್ಮೇನ್. ರಂಜಿತ್ ಸುವರ್ಣರು ತುಳು ಸಿನಿಮಾದ ಕುಡಂಜಿ ಪುಗಾರ್ತದ ನಿರ್ದೇಶಕರು ದೊಂಬರಾಟ ಪನ್ಪಿನ ಸಿನಿಮಾನು ಕೊಡ್ತಿನಾರು ಐತ ಒಟ್ಟುಗು ಉಮೀಲ್ ಪನ್ಪಿನ ಸಿನಿಮಾ ನಮ್ಮ ಬೇಗಡೆ ಬುಳ್ಳಿ ಪಡೆದು 3 ಬರಂಡು ದಯದಿದ್ದು ರಂಜಿತ್ ಸುವರ್ಣರು ವೇದಿಕೆ ಬರಡು ಅರ್ಜುನ್ ದಯದಿದ್ದು ವೇದಿಕೆ ಬತ್ತದ ರಂಜಿತ್ ಸುವರ್ಣರಿಗೆ ಬೊಕ್ಕೆ ಅಂಚನೆ ಸಾಲದ ಮಾನದಿಗೆ ಮಲ್ಪಡು ಬಂದಿಕೆ ಅಯ್ಯೋ ಬೋರ್ದು ತೆಲಿತದ ಕೋಳೂರು ಪಂಜು ಮುಗಿರ್ದ ರಂಜಿತ್ ಸುವರ್ಣರು ಇತೊಡ್ತೆ ದೊಂಬರಾಟ ಪನ್ಪಿನಂಜಿ ಯಶಸ್ವಿ ಸಿನಿಮಾನ್ ಕೊಡ್ತೇರು ಉಮೀಲ್ ಮರಿಯಲೋಡು ಉಮೀಲ್ ಉಪ್ಪುನನೆ ಇತ್ತ 6ನ ವಾನ ಮಂದ ಉಮೀಲ್ 2ನೇ ಕೇಂದ್ರ. ನಮಸ್ತೆ ಮಾತಾಡಗಳು ಎಂಕೊಂಜಿ ಸುಮಾರು ವರ್ಷದಿಂದ ಒಂಜಿ ಕನ್ನ ಇತ್ತು ಬಲೆ ತೆಲಿಪೆಲದ ವೇದಿಕೆದ ಮಿತ್ತಾಡ್ದು ಪಾತ್ರಾಡು ಬಂದು ದಯಪಂಡ ನಮ್ಮ ತುಳು ರಂಗಭೂಮಿ ಎಂಚ ಹೊಸ ಕಲಾವಿದರನ್ನು ಸಿನಿಮಾ ಕ್ಷೇತ್ರ ಕೊಡ್ತುಂಡ ಅವೇ ರೀತಿ ಬಲೆ ತೆಲಿಪೆಲ ಹೊಸ ಕಲಾವಿದರನ್ನು ಕೊಡ್ತುಂಡು ನಿಜವಾದ ಮಸ್ತ್ ಹೆಮ್ಮೆ ಒಂದು ನಮ್ಮ ವಿಜಯನ್ನ ಅದಪ್ಪು ಸುಮಾರು ಬೇಲೆ ಮಲ್ದಾರೆ ಎಡ್ಡೆ ಬೇಲೆ ಮಲ್ದಾರೆ ಮತ್ತು ನಾನು ಇನ್ವೈಟ್ ಮಾಡ್ತೀನ ನಮ್ಮ ಟಿ ವಿ ಚಾನಲ್ ಅಂಚನೆ ಹೆಂಗೆ ಪ್ರೋತ್ಸಾಹ ಮಾಡ್ತೀನ ಮಾತಾ ತುಳುವೇರೆಗಿಲ್ಲ ವಿಜಯನ್ನ ಮಸ್ತ್ ಥ್ಯಾಂಕ್ಸ್. ಈ ಒಂದು ವೇದಿಕೆ ರೂಪಿಸ ಸುಮಾರು ಕಲಾವಿದರನಕ್ಲಿಗೆ ಒಂದು ಬೆರಿ ಸಹಾಯ ಕೊಡ್ತಾರೆ. ಧನ್ಯವಾದ. ಸೊಲ್ಮೇಲೆ ಸಪೋರ್ಟ್ ಮಾಡ್ತಂದು ಇಂಚಿನ ಕಾರ್ಯಕ್ರಮ ಮಾತಾ ಬಲೆ ತೆಲಿಪಾಲೆ ಬಹುಶಃ ಏನ ಉಮೀಲ್ದ ಹೀರೋಳ ಬಲೆ ತೆಲಿಪಾಲದ ಫೇಮೆ ಆರು ಬಲೆ ತೆಲಿಪಾಡ ಅವ್ರನ್ನ ಆ್ಯಕ್ಟಿಂಗ್ ತೂಯ್ಬೇಕನೆ ಉಮೀಲಿಗೆ ಉಮೇಶ್ ಮಿಜಾರ್ ಆರೇನು ಹೀರೋ ಅದ್ಯಾನೆ ಸೆಲೆಕ್ಟ್ ಮಾಡ್ತೀನಿ ಈ ಬಲೆ ತೆಲಿಪಾಲ ತೂಯ್ಬೇಕನೆ ಒಂಜಿ ಪೊರ್ಲ ಗಂಟದ ಹಾಸ್ಯ ಕಾರ್ಯಕ್ರಮ ದಯಪಂಡ ನಮ್ಮ ಊರುಡು ಮಂಡೆ ಬೆಚ್ಚ ಜಾಸ್ತಿ ಸುಮಾರು ಜನಕ್ಕೆ ಆ ಟೈಮುಡು ಇಂಚಿನ ಒಂಜಿ ಕಾರ್ಯಕ್ರಮ ಕೊರೊಂದು ತೂವೊಂದು ಪುನಃ ನಮ್ಮ ವಾ ಮಂಡೆಚ್ಚಲ ಮರೆತದು 20 ನಿಮಿಷ ಅದು 1 ಗಂಟೆ ಅದು ಪೂರ ಆ ಟೆನ್ಷನ್ ಮರೆತದು ಪೊರ್ಲ ಗಂಟೆ ತೆಲ್ತೊಂದು ಟೈಮ್ ಪಾಸ್ ಮಲ್ಪುನಂಚಿನ ಕಾರ್ಯಕ್ರಮ ನಿಜವಾದಲ್ಲ ಯಶಸ್ವಿ ಆಜನೆ ಪನ್ನಗ ಅವು ಭಾರಿ ಕಷ್ಟದ ಕೆಲಸ ಒಂಜಿ ಕಾರ್ಯಕ್ರಮ ಹೋಗ್ಲ ಒಂದು ಯಶಸ್ವಿ ಆದ ಆಜನೆ ಒಂದು ಎಪಿಸೋಡ್ ಆವೊಂದು ಸೀಸನ್ ಆವೊಂದುಂಡು ಮಸ್ತ್ ಖುಷಿ ಆವೊಂದುಂಡು ಇಂಚಿನ
ಇಂಚನೆ ಸುಮಾರು ಸೀಸನ್ ಅದು ಹೊಸ ಹೊಸ ಕಲಾವಿದರು ಈ ಕಾರ್ಯಕ್ರಮ ಮುಖಾಂತರವಾದ ಪುಟ್ಟಡ ಬಂದು ನಾಚಿಸವನ್ನಲ್ಲ. ಧನ್ಯವಾದ ಸೊಲ್ಮೇಲೆ ಅಂಚನೆ ಈರ್ನ ಒಮ್ಮಿಲ್ ಮಾತ ತುಳುವರೆಗ್ಲ ತುಚ್ಚಡ್ ಬುಲ್ಪವನ್ ಹೊಡ್ಚಿ ತೆಲುಪಾವಡ ಬಂದು ಇರೆಗ್ಲ ಸೊಲ್ಮೇಲೆ ಪನೊಂದಲೆ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.